ಕಂಬುಲ ಈ ನೆಲತ್ತ ಉಸುಲು ಪಂಡಲ ತಪ್ಪ ಒಂದು ಕಂಬುಲ ಖಾಲಿ ಗೊಪ್ಪು ಮಾತ್ರ ಅತ್ತು ಅತನ ಎರ್ಲೆಂಗ್ ಗಿಡಪ್ಪು ಮಾತ್ರ ಅತ್ತು ಆ ಒಂಜಿ ಕಂಬುಲದ ಬಿರಡು ಆತ್ ಆಧ್ಯಾತ್ಮಿಕವನ ಅಂಚಿತ್ತಿನ ವಿಚಾರಲ ಉಂಡು ಅಂಚಿತ್ತಿನ ಕಂಬುಲ ದ ಬಗೆಟ್ ಒಂದು ಸಿನಿಮಾ ಬೈದು ಈ ಸಿನಿಮಾ ನಮ್ಮ ಕಂಬುಲ ಅವರಿಗೆ ಎಂದವನಂಚಿತ್ತಿನ ಕೆಲಸ ನಮ್ಮ ಮಾತ ತುಳುವೆರ್ನ ಪಸತ್ತೊಂಜಿ ವಿಭಿನ್ನವಾದ ಒಂಜಿ ತುಳುನಾಡದ ಸಿನಿಮಾನ ಪಸಂದು ಬೈದ ಆ ಬಿದ್ದದ ಕಂಬಳ ಪುದರಡಿ ಎತ್ತು ಬಿರುತ್ತುಂಡ ಆಕೆ ಬಿರುದಿಗರ್ದಲ್ಲಿ ಈ ಸಿನಿಮಾ ಬಲಿಪಡುಂದನ್ನ ನಿಕ್ಲ ಮಾತ್ರ ಆಶೀರ್ವಾದ ಎಂಕ್ಲೇ ಬೋಡು ಆಶೀರ್ವಾದ ಮನ್ಪೆ ಈ ಸಿನಿಮಾನಿಗೆ ಎಂತದ್ದು ಕೊರ್ಲೆ ಬಿರ್ದದ ಕಂಬುಲ ಪಂಪಿನ ಚಿತ್ರಣ SV ರಾಜೇಂದ್ರ ಸಿಂಗ್ ಬಾಬು ಮೇರಿನ ನಿರ್ದೇಶನಡು ಅರುಣ್ ರೈ ತೋಡಾರು ಅಂಚನೆ ವಿನಿತಾ ವಿಜಯ್ ಕುಮಾರ್ ರೆಡ್ಡಿ ಮೊಕಲ್ನ ನಿರ್ಮಾಣಡು ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ ಮೇರಿನ ಚಿತ್ರಕಥೆ ಅಂಚನೆ ಸಂಭಾಷಣೆ ಕೊಟ್ಟುಗು ಬಾರಿ ಪೊರ್ಲುಡು ಬಾರಿ ಗೌಜುಡು ಬಾರಿ ಗರ್ದಡು ಮೂರ್ದನಂಚಿನ ಬಿರ್ದದ ಕಂಬುಲದ ಈ ಬಿಡುಗಡೆ ಸಮಾರಂಭಕ್ಕೆ ಬತ್ತಿನಂಚಿನ ಮಾತಾ ಬೀರ್ನೇರನ್ನು ಸುರಕಾದ ಈ ವೇದಿಕೆಗೆ ಎದ್ಕೊಂಡು ಸೇರಿಂಚೆತ್ತಿನ ಮಾತ ಬಿನ್ನರೆ ಅಂಚನೆ ಮಾತ ಇನ್ನಿತ ಸಿನಿಮಾದ ಅಭಿಮಾನುಲೆ ನಟರೆ ನಿರ್ದೇಶಕರೇ ಇನಿ ಬಿಡ್ತದ ಕಂಬಲ ಪಂಚೆತ್ತಿನ ಒಂಜಿ ಪಾರಿ ಪೊರ್ಲುದ ಪಿಕ್ಚರ್ ನಿಖಲ್ನೆದುರು ರಿಲೀಸ್ ಆವೊಂದುಂಡು ನೆಕ್ ಈ ಗ್ರಾಮೋಡ ಮೇರೆ ಒಂದಿತ್ತಿನ ಶರವು ಮಹಾಗಣಪತಿ ಅಂಚನೆ ಕತ್ರಿ ಮಂಜುನಾಥೆ ಅಂಚನೆ ಮಂಗಳದೇವಿ ಮಹಾತಾಯಿ ನಿಖಿಲೆಗೆ ಮಾತರೆಗಳ ಅನುಗ್ರಹ ಮಲ್ಪಡು ಯಾನು ನಮ್ಮನ್ನು ಬಂತೆತ್ತಿನ ಆ ಉಲ್ಲಾ ಕುಲ್ಲ ಈ ಕಂಬುಲನು ಪೊರ್ಲುಡು ಈ ಕಂಬುಲ ಪಂಪಿನ ಒಂಜಿ ಪಿಕ್ಚರ್ನ ಪೊರ್ಲುಡು ನಡಪಾದು ಈ 100 ದಿನ ಬಳಿಪೊಲೆಕ ಐಕೆ ಆ ಉಲ್ಲಾಕಲ್ನ ಆಶೀರ್ವಾದ ಪಡು ನಿಖಿಲೆಗೆ ಮಾತರೆಗಳ ನೆಟ್ಟು ಏರು ಮಾತ ಬಂಗ ಬೈದರ ಅಕ್ಕಲಿಗೆ ಆ ಉಲ್ಲಾಕಲು ನನ್ನ ತುಂಬುಗಳ ನಿರ್ದೆಡ್ಡೆ ಸಿನಿಮಾನು ಕೊರಪಿನಂಚಿನ ಯೋಗ ಭಾಗ್ಯನು ಒದಗಾದು ಕೊರತು ಮಾತರೆಲ್ಲ ಉತ್ತರೋತ್ತರ ಅಭಿವೃದ್ಧಿ ಮಲ್ತದೆ ನಿಖಿಲೇನು ರಕ್ಷಣೆ ಮಲ್ತು ಕಾಪಾಡರೆಂದು ಎನ್ನ ಬೆಮ್ಮೆರುಲ್ಲ ಹಾಕಲಲ್ಲ ನಿಖುಲ್ ನಮ್ಮೊಂದು ಬತ್ತೆಂಚೆತ್ತಿನ ಧರ್ಮದ ಒಳ್ಳೆಲ ಪ್ರಾರ್ಥನೆ ಮಲ್ತಂದು ಎನ್ನ ರಡ್ಡು ಪಾತ್ರನು ಪೂರ್ಣ ವಿರಾಮ ಕೊರಂದಿಲ್ಲ ಮಾತರೆಗಳ ಸೋಲ್ವೆಲು ಕಂಬುಲ ಈ ನೆಲತ್ತ ಉಸುಲು ಪಂಡಲ ತಪ್ಪ ಒಂದು ಕಂಬುಲ ಖಾಲಿ ಗೊಪ್ಪು ಮಾತ್ರ ಅತ್ತು ಅತನ ಎರ್ಲೆಂಗ್ ಗಿಡಪ್ಪು ಮಾತ್ರ ಅತ್ತು ಆ ಒಂಜಿ ಕಂಬುಲದ ಬಿರಡು ಆತ್ ಆಧ್ಯಾತ್ಮಿಕವನ ಅಂಚಿತ್ತಿನ ವಿಚಾರಲ ಉಂಡು ಅಂಚಿತ್ತಿನ ಕಂಬುಲ ದ ಬಗೆಟ್ ಒಂದು ಸಿನಿಮಾ ಬೈದು ಈ ಸಿನಿಮಾ ನಮ್ಮ ಕಂಬುಲ ಅವರಿಗೆ ಎಂದವನಂಚಿತ್ತಿನ ಕೆಲಸ ನಮ್ಮ ಮಾತ ತುಳುವೆರ್ನ ಪಂಪಿನ ಪಾದರ ಬಂದು ಯಾನ್ ನಮ್ಮಿನಂಚಿತ್ತಿನ ನೆಲತ ಸತ್ಯಲು ಕಂಬುಲ ಸಿನಿಮಾನ್ಗೆ ಎಂದಾಡು ಬಂದು ನಾನು ಪ್ರಾರ್ಥನೆ ಮಲ್ಪೆ ಸೊಲ್ಮೆ ವೇದಿಕೆ ಎದುರುಪುರ ಮಾತ್ರೆಗಳ ಅಡ್ಡ ಬರೋದಿಲ್ಲ ಸಮಯದ ಮಸ್ತ್ ಅಭಾವ 10 ಗಂಟೆ ಅಂಡ್ ದಾಲಜ್ಜಿ ಹೊಸ ಸಿನಿಮಾ ಹೊಸತ್ತೊಂಜಿ ವಿಭಿನ್ನವಾದ ಒಂಜಿ ತುಳುನಾಡದ ಸಿನಿಮಾನ ಪತ್ತೊಂದು ಬೈದ ಆ ಬಿದ್ದದ ಕಂಬಳ ಪುದರಡಿ ಎತ್ತು ಬಿರುತ್ತುಂಡ ಆತೆ ಬಿರುದಿಗರ್ದಲ್ಲಿ ಈ ಸಿನಿಮಾ ಬಲಿಪಡುಂದನ್ನ ನಿಕ್ಲ ಮಾತ್ರ ಆಶೀರ್ವಾದ ಎಂಕ್ಲೇ ಬೋಡು ಆಶೀರ್ವಾದ ಮನ್ಪ್ಲೆ ಈ ಸಿನಿಮಾನಿಗೆ ಎಂತದ್ದು ಕೊರ್ಲೆ ಮುಲ್ತ ಗೊಬ್ಬು ಜಗತ್ತದ ಮಾತರೆಗಳು ಗೊತ್ತಾವಡುಂದಂಡ ಫಸ್ಟ್ ತುಳುನಾಡದ ಲಕ್ಕದ ಬಿದ್ದಾರೋಡು ಬಿದ್ದಾಂಡ ಮಾತ್ರ ಬೇತೆ ಭಾಷೆಡ ಸಿನಿಮಾಲ ಬೇತಕ್ಲಿ ತುಪ್ಪಿಲ ಕಾಪೇನಿ ಸೊ ಖಂಡಿತವಾದ್ಲು ನಿಕ್ಲು ಸಿನಿಮಾ ತುಲೆ ಗೆಂದಾಲೆ ಸೊ ಇತ್ತ ಸ್ಕ್ರೀನ್ ನಂಬರ್ 2 ಸಿನಿಮಾ ಸ್ಟಾರ್ಟ್ ಆಪಂಡು ದಯಮಂತದ ಮಾತಿರ್ಲ ಥಿಯೇಟರ್ದಲ್ಲಿ